हाय यान मल्लिका यानी निनगलक करंजी मल्पुनिंच पंत तोजव यान तारैद करंजी मल्तुंदुल्ले उलायड मसाला तारैद जिंजादिनि यान ಎನ್ನೆಡ್ದೊಂಜಿ ರೆಸಿಪಿ ಪಾಡ್ದೆ ದುಂಬು ಅವು ಯಾನು ರವಟ್ ಮಲ್ದಿನ ಕರಂಜಿದ ಒಂದು ತಾರೈದ ಕರಂಜಿ ಮಲ್ತೊಂದುಲ್ಲೇನು ಒಂದುಲ ಮಸ್ತ್ ರುಚಿ ಆಪುಂಡು ಒಂದು ಕರಂಜಿ ಎಂಚ ಮಲ್ಪುನು ಬೊಕ ಏತ್ ಪೂರ ಗೆತ್ತೊಂದೇನೆಂದು ನಿಗಲಿಗಿತ್ತೆ ಪನ್ಪೇನ ಇತ್ತೆ ಒಂದು ತಾರೈ ಒಂತೆ ನೀರ್ದ ಪಸೆ ಇತ್ತಂಡ ಐದು ಮಿಕ್ಸಿ ಪಾಡ್ದು ಪುಡಿ ಮಲ್ತದ ಗೆತ್ತೊಂದಿನ ತಾರಾಯಿ ಉಂದೇನೊಂತೆ ಅದ ಪೊತ್ಪೊಡು ಹಾಪುಂಡು ಐಕ್ ಮೀಡಿಯಂ ಗ್ಯಾಸ್ ದೀದು ದೆನ್ ಪೊತ್ತುದ್ ಗೆತ್ತೊನ್ವೇನ ಮೀಡಿಯಂ ಸೈಜ್ ದ ರೆಡ್ ತಾರಾಯಿ ಗೆತ್ತೊಂದೆ ಅನ್ನಿಕ್ ಏನು ಒಂತೆ ಅದು ದೆನ್ ಪೊತ್ತೊಂದುಲ್ಲೆ ವರಾನಿ ಜಾಸ್ತಿ ಪಂಡ ಸರಿಯಾದ ಫ್ರೈ ಆಪುಜಿ ಐಕ್ ಹಸ್ರದೇನು ಒಂತೆಂದೇನು ಪೊತ್ತು ಗೆತ್ತೊನ್ವೇನ तारा इनपुत्तुदु ಗೆತ್ತೊಂಡೇನ ಅವೇ ಕಡಾಯಿಗೆ ಪುಟಾಣಿ ಪಾಡುಂದುಲ್ಲೇನ ಒಂಜಿ ಕಪ್ ದಾತು ಪಾಡ್ದೆ ಉಂದೇನ್ ನಂಚೆನೆ ಪೊತ್ಪೊಡು ಯಾನ್ ವಿಡಿಯೋ ಪಾಡ್ನಾಗ ಒಂತೆ ಲೇಟ್ ಅಂಡು ಬರ್ಬ ಮುಗ್ಯೊಂದು ಬತ್ತಂಡು ಅಂಡಲ ನಿಕ್ಕುಲು ಒಂದೇನು ಕ್ರಿಸ್ಮಸ್ ಗಿಲ್ಲ ಟ್ರೈ ಮಲ್ಪೊಲಿ ಬೇತೆ ಅಪ್ಪಲ್ಲ ತಿಂದ್ರೆ ಮನ ಸಂಡ ಮಲ್ಪೊಲಿ ಒಂದೇನೆ ಇಂದುಲ ಕಾಯೊಂದು ಬತ್ತಂಡು ಇತ್ತೆ ಒಂಜಿ ಕಪ್ ಎಡ್ಮೆ ಪಾಡೊಂದುಲ್ಲೆ ಯಾನ್ ಬುಲ್ದು ಎಡ್ಮೆ ಪಾಡ್ತೀನಿ ಕಪ್ ಎಡ್ಮೆಲ ಆಪುಣ್ಣಿಕ್ ಒಂದುಲ ಪಕ್ಕ ಕಾಯ್ದನಿತ್ತೆ ಒಂದು ಒಂಜಿ ಪಾಚನ ಪಾಡ್ದಿಗೆ ತಂದೆ ಎಡ್ಮೆ ಬೊಕ ತಾರಾಯಿನ ಇತ್ತೆ ಪುಡಿ ಮಲ್ತಿದ್ದೆ ಪುಟಾಣಿ ಪುಡಿ ಮಲ್ತೆ ಮಾತ್ರ ಪುಟಾಣಿ ನೆನ್ಸರಿ ಪುಡಿ ಮಲ್ಜೆ ಕೆಲವು ಇಡಿಲ ಉಂಡು ಅಂಚ ಪುಡಿ ಮಲ್ತದ್ ಕೇತು ನೋಡು ಸಣ್ಣ ಪುಡಿಯಾರೆ ಬಲ್ಲಿ ಉಂದು ಹಿಟ್ಟದ ಲೆಕ್ಕ ಅವರೇ ಬಲ್ಲಿ ಒಂದಿಂಚಿ ಬಾಯಿಗೆ ಅಗ್ಗೆರೆ ತಿಕ್ಕೋಡು ಅಂಚ ಪುಡಿ ಮಲ್ತಿಗೆ ತಂದಿನ ಒಂದಿನ ತೆನ್ನೆಕ್ 2 ಚಮಚದ ಏಲಕ್ಕಿ ಪೌಡರ್ ಪಾಡುವೆ ಏಲಕ್ಕಿ ಪೌಡರ್ ಏನು ಸಕ್ಕರೆ ಪಾಡ್ದು ಪುಡಿ ಮಲ್ದಿನ ಅಂಚದ್ ಪುಲ್ದು ತೋಚೊಂದುಂಡು ಪೊಡಿ ಸಣ್ಣ ಲಾಯ್ಕ್ ಹಾಪುಂಡು ಸಕ್ಕರೆ ಪಾಡ್ದು ಪುಡಿ ಮಲ್ತಂಡ ಐಕೇನ್ ಸಕ್ಕರೆ ಪಾಡ್ದು ಪುಡಿ ಮಲ್ದಿನ ಇತ್ತೇನು ನೆಕ್ ತೀಪೆಗ್ ಬೊಡಿತ್ತಿನತ್ತು ಸಕ್ಕರೆದ ಪೊಡಿ ಪಾಡೊಂದುಲ್ಲೆ ರೆಡ್ ಕಪ್ ದಾತ್ ಪಾಡಿಯಾನ ತೀಪಂತ ಜಾಸ್ತಿ ಪೋಡಂಡ ಜಾಸ್ತಿ ಪಾಡೊಂಡ್ರೆ ಇತ್ತೆ ಕಟ್ ಮಲ್ತಿತ್ತಿನ ಬೀಜ ನಿಂಗಿಲ್ ದ್ರಾಕ್ಷಿ ಬೊಕ ಚರೋಲಿ ಪಾಡ್ವೆ ಚರೋಲಿ ಮಾತ್ರ ಏನೊಂದು ಪೊತ್ತುದ್ ಪಾಡ್ದಿನಿ ಪಜ್ಜಿ ಪಾಡೋಡ್ಚಿ ಪೊತ್ತುದ್ ಒಂಚೂರು ನೆಲ್ಲ ಪಾಡೋಡು ತಂದು ಪೂರೇನವರೆ ಮಿಕ್ಸ್ ಮಲ್ತನ್ವೆ ಕರಂಜಿ ಜಿಂಜರೆ ಮಸಾಲ ಒಂದುಲ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚವರ ಟ್ರೈ ಮಲ್ತಿತ್ತುಲೆ ನಿಕ್ಕುಲು ಪರ್ಬದ ಟೈಮ್ ಮಸ್ತ್ ಕೆಲಸ ಐತಿ ನೆಟ್ ಹೆಸ್ರದಿಂಕ ಎಡಿಟ್ ಮಲ್ತ್ ಪಾಡ್ನಾಗ ಒಂಚೂರು ಲೇಟ್ ಆಂಡುಂದು ಮತ್ತೆ ಪೂರ ಸರಿ ಮಿಕ್ಸ್ ಮಲ್ತದ್ದು ದೀಪೆ ಒಂದೇನೊಂಜಿ ಸೈಡ್ ದೀಪೆ ಇತ್ತೇನು ಹಿಟ್ಟು ರೆಡಿ ಮಲ್ಪೆ ಮೈದಾ ಹಿಟ್ಟಿಗೆ ತಂದಿನಿ నేను లైక్ సారిదిಗೆ ತೊನ್ವೆನೆ ಇಟ್ಟಡೆನೆಲ್ಲ ಕಜ ಇಪ್ಪುಂಡು ಎಕ್ಕೆ ಸಾರ್ದಿಗೆ ತೊನ್ವೆ 1 kg ಮೈದಾ ಹಿಟ್ಟಿಗೆ ತೊಂದೆನೆ ಇತ್ತೆ 2 ಕಪ್ ಪಾಡೆ 2 ಕಪ್ ಅರ್ಧ kg ದಾತ ಹಾಪುಂಡು ನಾನು ಸೇತೇನೆ ಕೂಡ 2 ಕಪ್ ಪಾಡ್ವೆನಿಕ್
4 ಕಪ್ ಪಾಂಡ ನೆಟ್ಟು 1 kg ಹಿಟ್ಟು ಹಾಪುಂಡು. ಇತ್ತೆ ಎಡ್ಡೆ ಮಲ್ತು ಸಾರ್ದಿಗೆ ತೊಂಡೆ ಒಂದಿನ ಇತ್ತೆ ಅನ್ನಕ್ಕೆ ಒಂಜಿ ಅರ್ಧ ಕಪ್ ದಾತು ರವ ಪಾಡೊಂದುಲ್ಲೆ. ರವ ಪಂಡ ಕರಂಜಿ ಲಾಯ್ಕ್ ಹಾಪುಂಡು, ಕ್ರಿಸ್ಪಿ ಹಾಪುಂಡು, ಕರ್ಗೂರು ಹಾಪುಂಡು. ಇತ್ತೆ ಸಕ್ಕರೆ 2 ಚಮಚದ ಸಕ್ಕರೆ ಪಾಡ್ಯೆ. ಸಕ್ಕರೆ ಪಂಡಲ ಕಲ್ಲರ್ಲು ಎಡ್ಡೆ ಬರ್ಪುಣ್ಣೆತ್ತ ಬೊಕ ಟೇಸ್ಟ್ ಲಾಯ್ಕ್ ಹಾಪುಂಡು. ತೆನೆಕ್ ಉಪ್ಪು ರುಚಿಗೆ ಬೋಡೈನತ್ ಉಪ್ಪು ಪಾಡೊಂದುಲ್ಲೆ. ಪೂರ ಇನ್ನವರೆ ಮಿಕ್ಸ್ ಮಲ್ತನ್ವೆ. ರವ ಪಾಡಿಬೋಕ ಸರಿ ಸಕ್ಕರೆ ಪಾಡಿಬೋಕ ಸರಿ ಇಂಚ ಮಿಕ್ಸ್ ಮಲ್ಪೊಡು ನೆನೆ. ತೆನೆಕ್ ನೆಯ್ ಪಾಡೊಂದುಲ್ಲೆ. ನೆಯ್ತ ಬದಲಿಗೆ ಎಣ್ಣೆಲ ಪಾಡೊಲಿ. 2 ಚಮಚದ ನೆಯ್ ಪಾಡ್ದೆ ನೆಕ್. ನೆಯ್ ಪಾಡ್ದಾಕಿನ ಒಂದೊಂದು ಸರಿ ಹೊರಗೆ ಕೂಡ ಮಿಕ್ಸ್ ಮಲ್ಪೊಡು. ಇಂಚ ಕೈಟ್ ಪೂರ ಹಿಟ್ಟು ನಿಂಚ ಮಲ್ಪೊಡು. ನೆಯ್ ತಪ್ಪಸೆ ಕೊಡಿಗಡೆ ಹಿಟ್ಟಿಗೆ ತಾಗೋಡು. ಇಂಚ ಎಣ್ಣೆ ಪಾಂಡ ಎಣ್ಣೆ ತಪ್ಪಸೆ ಸರಿ ಹಿಟ್ಟು ಇಂಚ ಮಲ್ಪೊಡು. ಎನ್ನ ಪೂರ ವಿಡಿಯೋ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಒಂಚೆ ಟೈಪ್ ದ ಕರಂಜಿ ಮಲ್ತು ಬೋರ್ ಆದಿಪ್ಪುಂಡು ಬೇತೆ ಬೇತೆ ಟೈಪ್ ವರ ಟ್ರೈ ಮಲ್ತುಲೆ ನಿಕುಲ್ಲ. ತಾರೈ ಪುತ್ಪನ ಮಾತ್ರ ಸರಿಯಾದ ಪುತ್ ಪೊಡವೆನ ಇಜಿ ನನ್ನ ಕರಂಜಿ ನಸೆ ಬೂರುಂಡು ಬೊಕ್ಕ ತಾರೈದ ಪಸೆ ಇತ್ತಂದಾಂಡ ಕರಂಜಿ ಕಾಯನಗ ಎಡ್ಡೆ ಇಪ್ಪುಂಡು ಬೊಕ್ಕ ದೀಸತ್ತು ಗಡೆಗೆ ನಸೆ ಹಾಪುಂಡು. ಒಂತೊಂತೆನೆ ನೀರು ಪಾಡ್ದು ಹಿಟ್ಟನ್ನು ಹದ ಮಲ್ತನ್ವೆ. ತಾರೈ ಪುತ್ತಿನ ಮಾತ್ರ ಸರಿಯಾದ ಪುತ್ತು ದಿಪ್ಪೋಡು ಅಡ್ ಪಸೆ ಇತ್ತಂಡ ಪಕ್ಕ ಹಸನಿ ಉಂಡು ಅಡ್ದು ಬೊಕ್ಕ ಕರ್ಜಿ ನಸೆ ಬುರುಂಡು. ಹಿಟ್ಟು ಅರ್ಧ ಮಲ್ತು ದೀತೇನೆ. ಈ ಹದಕ್ಕೆ ಇಪ್ಪೊಡಿಟ್ಟು ಮಸ್ತ್ ಸಾಫ್ಟ್ ಇಪ್ಪರೆಲ್ಲ ಬಲ್ಲಿ ಹಿಟ್ಟು ಉರುಡೆ ಮಲ್ತಿಗೆ ತಂದವ ನೆಂಜೆ ಅಂತೆ ಹಿಟ್ಟು ಪಾಡ್ದು ಲಾಟದ್ಗೆ ನೋಡು. ಹಿಟ್ಟು ಹದ ಮಲ್ತಿನೆಡ್ದು ಬೊಕ್ಕ ಒಂಜಿ 10-20 ನಿಮಿಷ ದೀವೋಡು ದೀದ್ ಬೊಕ್ಕ ಇಂಚ ಲಾಟೋಡು. ರವ ಪಾಡಿ ನೆಟ್ಟಸ್ರದವು ಸರಿಯಾದ ರವ ಬೊದುಲೋಡು. ಖಾಲಿ ಮೈದೋಡೆ ಮಲ್ಪುನಂಡ ಅದಾಗದನ್ನೇ ಮಲ್ಪೊಲಿ. ತೆನೆಕ್ ಮಸಾಲಾ ಜಿಂಜಾವೆ ಸೈಡ್ ಪಿನಿ ಬಿರ್ಕದಿತ್ತನ ಸರಿಟ್ ಒಚ್ಚಿದ ಗೆಪ್ಪಲೆ
ನಮ್ಮ ಬಂದ್ ಮಲ್ಪನ ಐಟಮ್ ಮಸಾಲ ಏನೆಲ್ಲ ತಾಗದಿತ್ತಂಡ ಅವು ಕರಂಚಿ ಪುಡ ಉಣ್ಬೊಕ್ಕ ಎಣ್ಣೆಗೆ ಬೂರ್ನಾಗ ಫಸ್ಟ್ ಇಡ್ ಗೊತ್ತಾಪುಜಿ ಎಣ್ಣೆಗೆ ಬೂರ್ನ ಪುಡ ಉಂಡು ಐಕಾದು ಇಂಚ ಬಂದ್ ಮಲ್ಪನ ಐಟ ದಾಲ ಮಸಾಲ ಬೂರ್ದಿಪ್ಪರೆ ಬಲ್ಲಿ ನೀರ್ದ ಪಸೆ ತಾಗದು ಬಂದ್ ಮಲ್ಪುಡು ನೀರ್ದ ಪಸೆ ತಾಗ ಜಂಡಲ್ಲ ಎಣ್ಣೆ ಪಾಡ್ಗೆನ ಓಪನ್ ಹಾಕೊಂಡವು ಸೈಡ್ ಎಕ್ಸ್ಟ್ರಾ ಇತ್ತು ಪೂರ ಕಟ್ ಮಲ್ತಿಗೆ ಇಪ್ಪಡು ನಟೆ ಚೂರು ಸರಿ ಕಟ್ ಆತಜಿ ಕಟ್ ಮಲ್ತನು ಇಂಚನೆ ಸಿಂಪಲ್ ಮಲ್ಪೊಲಿ ಡಿಸೈನ್ ಓಬೋರ್ಡ್ ಅಂದಂಡು ಡಿಸೈನ್ಲ ಮಲ್ಪೊಲಿ ಆಯ್ತು ಅಚ್ಚಿಡ್ಲ ಮಲ್ಪೊಲಿ ಅಂಡ ಇಂಕ ಅಚ್ಚಿಡ್ ಮಲ್ಪನ ಅತಿ ಇಷ್ಟ ಇಂಕ ಉಂದೆ ಸುಲಭ ಆಪಿನಿ ಅಚ್ಚಿಕ್ ಲಾಟದ ಕೂಡೋರ ಪಾಡೋಡು ಐಕ್ ಉಂದ್ ಮಾಡ್ಪೋಡು ಒಬ್ಬರು ಇಂಕ್ ಅತಿ ಇಷ್ಟ ಆಪುಜಿ ಇಂಕೆ ಉಂದೆ ಮಲ್ಪರ ಸುಲಭ ತೋಜುಂಡು ಸುಲಭ ಆಪಿನೇನೆ ಅನ್ ಮಲ್ಪುನು ಹೆಚ್ಚಾದು ಯಾಕಂದ್ರೆ ಅನ್ ಇಂಚೆನೆ ಲಾಟದು ನೆಟ್ಟೆ ಮಲ್ಪ ಅಚ್ಚಿಗೆ ಒಂತೆ ಕಮ್ಮಿಯೇ ಪಾಡ್ದು ಮಲ್ಪುನ ಒಂಜಿ ರೆಡಿ ಆಂಡ್ ಒಂಜಿ ಟ್ರೇಟ್ ದೀಪನ ಚಕ್ಕುಡೊಂಜಿ ಮಲ್ಪೆ ಫಸ್ಟ್ ಮಲ್ಪನಗಳಿಗೆ ಒಂದ ಚಚ್ಚಿಡ ಉರುಂಡೆ ಅಂತೆ ಮಲ್ಲ ಮಲ್ಪಲೆ ಮಲ್ಲ ಮಲ್ತು ಲಾಟದು ನಡುಕ್ ಪಾಡ್ದು ಸೈಡ್ದ ಕಟ್ ಮಲ್ತು ಗೆಪ್ಪೊಲಿ ಕಿಂಜನೆ ಮಲ್ತದು ತವು ಬಕ ಪರಿವ್ನು ಐಕ್ ಬಿರ್ಕುನು ಎಣ್ಣೆಗೆ ಪಾಡ್ನ ಬಾಯಿ ಬುಡ್ಪಿನ ಹಿಡ್ದು ಅಂತೆ ಮಲ್ಲ ಮಲ್ತದ್ದು ಉರುಂಡೆ ಮಲ್ಪೊಲಿ ಮಲ್ತದ ಬಕ ನಡುಟ್ ಪಾಡ್ದು ಎಕ್ಸ್ಟ್ರಾ ಇತ್ತಿನೇನು ಕಟ್ ಮಲ್ತದ್ಲೆ ಗೆಪ್ಪೊಲಿ ಅದಾಗ ಸರಿಯಾದ ಬರ್ಪುಂಡು ಎಂಚ ಕಿನ್ಯ ಪೂರಿದಂಚ ಮಲ್ಪೊಡೊಂದಿಜ್ಜು ಅಂತೆ ಮಲ್ಲ ಚಪಾತಿ ಹಿಡ್ದು ಒಂಚೂರು ಕಿನ್ಯ ಮಲ್ತದೆ ನಡುಕು ಸರಿ ಮಸಾಲ ಪಾಡ್ದು ಬಂದ್ ಮಲ್ತದೆ ಎಕ್ಸ್ಟ್ರಾ ಇತ್ತನೆಲ್ಲ ಕಟ್ ಮಲ್ತಿಗೆ ಇಪ್ಪೊಲಿ ಒಂದು ಎಕ್ಸ್ಟ್ರಾ ಕಟ್ ಮಲ್ತಿಗೆ ಎತ್ತಿನ ಹಿಟ್ಟನ ಕುಡೊಂದು ಸರ್ತಿ ಯೂಸ್ ಮಲ್ಪನ ಸರಿ ಅವೇನ ಕುಡೋರ ಪಿಜೆಂಕೊಂದು ಉರುಡೆ ಮಲ್ಪೋಡು ಡೈರೆಕ್ಟ್ ಲಾಟಿ ಎಡಂದಂಡ ಅವು ಸರಿ ಬರ್ಪುಜಿ ಒಂದು ಎಕ್ಸ್ಟ್ರಾ ಗೆತ್ತಿನೇನು ಕುಡೊಂದು ಸರಿ ಹಿಟ್ಟನ ಸರಿ ಮಲ್ಪೋಡು ನೀನು ಸರಿ ಪಿಜೆಂಕದು ಕುಡೋರ ಯೂಸ್ ಮಲ್ಪೋಡವೇನ ನೀರ್ದ ಪಸೆ ಜಾಸ್ತಿ ಅಂಡಲ್ಲ ಅಂಟುದ್ ಕುಲ್ಲುಂಡು ನೆನ್ನ ನೆಕ್ ಪಾಡ್ದು ಒಂಜಿ ರುಮಾಲ್ ಚಂಡಿ ಮಲ್ತದ್ ಪಾಡ್ದನ ಒಲ್ಲ ಕುಂಟು ಚಂಡಿ ಮಲ್ತ್ ಪಾಡೋಡು ದೇಪಣ್ಣ ನುಂಗಿ ಸತ್ತಿಗೆ ಪುಡ ಉಂಡು ಆಯ್ಕೆ ನುಂಗರ ಬಿಟ್ರೆ ಬಲ್ಲಿ ಮಲ್ತಿನ ಕುಂಟು ಒಂತೆ ಪಸೆ ಮಲ್ತದ್ ಆಯ್ಕೆ ಪಾಡೋಡು ಚೆನ್ನಾಗಿ ಕರಂಜಿ ಮಲ್ತದ್ಗೆ ತೊಂಡೆ ಎಣ್ಣೆ ಬೆಚ್ಚೊಗ್ದಿದೆ ಬೆಚ್ಚಾತಿನ ಎಣ್ಣೆಗೆ ಅದನ್ನು ಒಂದೊಂದು ಜಾದೆ ಬಿಡೋಡು ಎಣ್ಣೆಲ್ಲ ಅಂಚೆನೆ ಬೆಚ್ಚ ಮಸ್ತ್ ಬೆಚ್ಚಲ ಆದಿಪ್ಪರೆ ಬಲ್ಲಿ ಅವರ ಕರಂಜಿ ಪಾಡ್ನಿದಾಗ ಗ್ಯಾಸ್ ಫಾಸ್ಟ್ ಎಪ್ಪಡು ಆಯ್ದು ಬೊಕ್ಕ ಅಂತ ಗ್ಯಾಸ್ ಸ್ಲೋ ಮಲ್ಪ್ಲೆ ಕರಂಜಿ ಉಲೈ ಮರ್ಗಿಲ್ಲ ಸರಿ ಕಾಯೋಡು ಸುರೂಟೆ ಮಾತ್ರ ಸ್ಲೋ ಗ್ಯಾಸ್ ದಿ ಒಡ್ಚಿ ಅವು ಎಣ್ಣೆ ಪುರ ಒಯ್ತುನುಂಡು ಬೊಕ್ಕ
ಅಂತೆ ಪಜ್ಜಿದ ಲೆಕ್ಕನೆ ಹಾಪುಂಡು ಉಲಾಯಿಡ್ ತಾರೈಲ ಎಣ್ಣೆ ಹೋಯ್ತು ನೋಡು. ಫಸ್ಟ್ ಮಾತ್ರ ಗ್ಯಾಸ್ ಫಾಸ್ಟ್ ಇಪ್ಪೋಡು. ಒಂದು ಪೂರ ಒಂಜಿ ಮರ್ಗಿಲು ತಿರ್ಗದ್ ಪಾಡಿನಿಡ್ ಬೊಕ್ಕ ಗ್ಯಾಸ್ ಒಂತೆ ಮೀಡಿಯಂ ತಿಲೈತೆ. ಫಾಸ್ಟ್ ಗ್ಯಾಸ್ ದಿಯಡ ಒಂದು ಮಿತ್ತ ಮರ್ಗಿಲು ಸರಿ ಕಾಯ್ದಿ ಲೆಕ್ಕ ತೋಜುಂಡು ಉಲಾಯಿಡ್ ಕಾಯ್ದಿಪ್ಪುಜಿ ಬೊಕ ಕರಂಜಿ ನಸೆಲ್ ಹಾಪುಂಡು ಬೊಕ ಉಲಾಯಿಡ್ ಪಜ್ಜಿ ಒರಿದಿಪ್ಪುಂಡು. ಕರಂಜಿದ ಕಲರ್ಲ ಚೇಂಜ್ ಒಂದು ಬತ್ತುಂಡು ಕಾಯೊಂದು. ಒಂದೊಂದು ಸರ್ತಿ ನಮ್ಮ ಮೂತ್ ಪಾಡ್ನಾಗಲ್ಲ ಮೂತ್ ಬೂರ್ನೆ ಹೆಚ್ಚಿ ಅವೇನಪ್ಪು ಅಡೆ ಅಡೆಗೆ ಕುಡೋರ ಉಲ್ಟಾನೆ ಬೂರುಂಡು ಅದೊಂದು ಚೂರು ಇಂಚ ಚಮಚಡು ಒತ್ತದ ಪತ್ಲೆ ರೆಡ್ ಸೈಡ್ಲ ಕಾಯರಿಗೆ. ಇಂಚರ ಕರಂಚಿ ಮಲ್ತು ಟ್ರೈ ಮಲ್ತು ತುಲೆ ಹಾಲಾಪುಜಿ ಮಸ್ತ್ ದಿನ ದೀವಲಿ ಒಂದುಲ ತಾರಾಯಿ ಪಾಡ್ತುಂಡು ಬೇಗ ಹಾಲಾಣಂದೆ ನುಡ್ಚಿ ತಾರಾಯಿ ಪೊತ್ಪುನೆ ಟಿಪ್ಪುನು ತಾರಾಯಿ ಸರಿಯಾದ ಪೊತ್ತು ದಿತ್ತರಂದಾಂಡ ಒಂದು ತಿಂಗುಲ್ ಕಟ್ಲೆಲ್ಲ ಒಂದುಲ ಹಾಲಾಪುಜಿ ಇತ್ತೆನ ಕರಂಜಿ ರೆಡಿ ಆಂಡ್ ಕಾಯ್ದು ನಿಗಲೆ ಕಲ್ಲರ್ಲ ಸರಿ ತೋಜೊಂದುಂಡು ಒಂದು ಎಂಚ ಆತನ್ ಬಂದೆ ನಿಕುಲೋರ್ ಎಂಚ ಟ್ರೈ ಮಲ್ತು ತುಲೆ. ಹೊರತ ರೆಡಿ ಆಂಡ್ ಅಂಚನೆ ಪೂರ ಕರಂಜಿನ ಮಲ್ತದ್ಗೆ ತೊನ್ವೇನ ಜ ಕರಂಜಿ ರೆಡಿ ಆತನ ಮಲ್ತದ ಜ ಟ್ರೈ ಮಲ್ಪ್ಲೇನಿ ಕುಲ್ಲ. ಓಕೆ ಬಾಯ್.